लागमत ಓಲರ್ಯಾ ನಮಸ್ಕಾರ. ಬರ್ಪಿ ತಿಂಗಳು 25 ತಾರೀಕಿನ ನಂಜಿ ಮದ್ವೆ ಉಂಡು. ಈಗಲ್ ಮಾತ ಬತ್ತು ಸುಧಾರ್ತು ಕೊರಡವೇ ಅವಮ್ಮ ಬರ್ಕ ಇನ್ನ ಮದ್ಮೆಗೆ ಕವರ್ ದಿವಾರುಂಡ ಅಂದಪ್ಪ ಕವರ್ ದಿವಾರುಂಡು ಆದೈರುಡತ್ತೆ ಮದ್ವೆ ಜಾತದನ ನಾನ್ ತೆರನ ಆಶ್ವಾದನೆ ಉಡುಗೊರೆ ಇನ್ನೇನ ಉಡುಗೊರೆನೇ ಆಶ್ವಾದ ಅತ್ತಮ್ಮ ಎಂಕಾನಿ ಮದುವೆಗೆ ಬರ್ರ ಇದ ಅಂದೆ ಅತ್ತು ಈ ಬೇಜಾರ್ ಮಲ್ಪಡ್ಚಿ ಎಂಕಲಾನಿ ಬರ್ರಾಪು ಜತ್ತ ತಾನೆ ಆನೆ ಎನ್ನ ಭಾವನ ಮಗನಲ್ಲ ಮದ್ಮೆ ಬರ್ರ ಐಜಿಂಡ ಮಲ್ಲೆಜ್ಜಿ ಐಕ್ ಪೂರ ವ್ಯವಸ್ಥೆ ಮಲ್ದ ಎಂಕುಲು ತುಲೆಮುಲು ಕಾಕಾಜಿಡೆ ಗೂಗಲ್ ಪೇದ ಸ್ಕ್ಯಾನರ್ ಉಂಡು ಇತ್ತೆ ಆನ್ಲೈನ್ ಡೆ ಮಾತಾ ವ್ಯವಸ್ಥೆ ಎಲ್ಲ ಮಲ್ದ ಅತ ಇತ್ತೆ ಕೊರ್ಪರ್ನ ಕೊರ್ಲೆ ರಸೀದಿ ಬೋರ್ಡ್ ಅಣ್ಣ ಕೊರ್ಕ ಈ ಮದ್ಮೆಗೆ ಪಂಡ್ರ ಬತ್ತನ ಅತ್ತು ವಂತಿಗೆ ಬತ್ತನ ಈ ಗತಿ ಗಟ್ಟಿಗೆಲ್ಲ ಹಿಂದೆ ಮದ್ಮೆ ಆವಡ ಮಾರ ಬೇಕಿತ್ತ ನಿನಗೆ ಮಗನೇ. ಎಲ್ರಿಗೂ ನಮಸ್ಕಾರ. ನಾನು ನಿಮ್ಮ ಪ್ರಶಾಂತ್ ದಿಡುಪೆ. ಈ ವಿಡಿಯೋ ಇಷ್ಟ ಆದರೆ ಲೈಕ್ ಮಾಡಿ, ಶೇರ್ ಮಾಡಿ, ಹಾಗೆ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡಿ, ಬೆಲ್ ಬಟನ್ ಒತ್ತಿ ಸಪೋರ್ಟ್ ಮಾಡಿ. ಥ್ಯಾಂಕ್ ಯು.